ಚಳಿ, ಥರ್ಮಲ್ ವೇರ್ ಪಾಡ್ದು ಚಳಿ ಫೀಲ್ ಆವೊಂದಿಜ್ಜಿ. ಹಲೋ. ಸ್ನೋಕಿ ಮಜಾ ಬೇಕು. See you. ನಮಸ್ಕಾರ, welcome back to Dichi vlog. ಅಂಚಲು ಪುರಕುಲ ಇನ್ನೀತ ಹೊಸ ವರ್ಷದ ಹೊಸ ವ್ಲಾಗ್. ಎಂಗ್ಲು ಪೋಂದುಲ್ಲ ಅಜರ್ಬೈಜಾನ್. ಅಜರ್ಬೈಜಾನ್ ಅವೊಂಜಿ ಪ್ಲೇಸ್ ಪೊನ್ಲೆ. ಆ್ಯಂಡ್ ಏಷ್ಯಾದ ನಡುಟ್ ಬರ್ತದೆ. ಅವು ಯುರೋಪ್ ಬೊಕ್ಕ ಏಷ್ಯಾದ ನಡುಡು ಬರ್ಪಿನ ಒಂಜಿ ಕಂಟ್ರಿ. ಬಾರಿ ಎಲ್ಯ ಕಂಟ್ರಿ. ಆ್ಯಂಡ್ ಅವ್ಲು ಫೇಮಸ್ ದಾದ ಪಂಡ ಸ್ನೋ ಬೂರುಂಡಿಗೆ. ಸ್ನೋ ಪಂಡ ದಾದ ಪಂಡ ಇಂಕ್ಲೆ ಗೊತ್ತುಜ್ಜಿ. ಗೊತ್ತುಂಡು, ಒಂತೆ ಗೊತ್ತುಂಡು. ಆ್ಯಂಡ್ ಐತ ಅನುಭವ ಗೊತ್ತುಜ್ಜಿ. ಅಂಚ ಇನಿ ಪೋಂದುಲ್ಲ ಇಂಕ್ಲೆ ಅಜರ್ಬೈಜಾನ್ಗ್. ಅಲ್ಪ ಪೋದು ಅಲ್ತ ಒಂಜಿ ಫೀಲಿಂಗ್ ದಾದ ಆಪುಂಡು ನಿಕ್ಲೆ ಗೊತ್ತುಜ್ಜಿ. ನಿಕ್ಲೆ ಮಾತ ಅನುಭವ ನಿಕ್ಲೆ ತೊಜಿಪಾವ. ಅಂಚೆ ನಿಕ್ಲೆ ಒಂದು ಸ್ನೋಲ ಕನಪ. ಸೊ ಸಿ you. ಹೋಯ್ ಬಲೆ. ಇನ್ನೊಂದು ಆಡಿಯನ್ಸ್ಗೆಲ್ಲ ಬಂದ ಹಿಂಗೆ ನರ್ವಸ್ ಆಯ್ತು. ನೋ ಪ್ರಾಬ್ಲಮ್, ಇದು ಓಜಿ ಆಡಿಯನ್ಸ್. ಸೊ ಎಂಕ್ಲಿತ್ತ ಅಬುದಾಬಿ ಏರ್ಪೋರ್ಟ್ ಇರಲ್ಲ. ಅಬುದಾಬಿ ಏರ್ಪೋರ್ಟ್ಗೆ ದಾಯಿ ಬೈದಿನಿ ಪಂಡ ದುಬೈದು ಅಂತೆ ರೊಕ್ಕ ಜಾಸ್ತಿ ಉಂಡು. ಅಂಚ ಅಬುದಾಬಿಡ್ ಡಿಸ್ಟೆನ್ಸ್ ಎಲ್ಲ ಕೈತಲ ಆಪುಂಡು. ಬೊಕ್ಕ ನಮ್ಮ ಒಂತ ಒರಿಯುಂಡು ಒರಿಯುಂಡು. ಅವು ಬೊಚ್ಚಿ ಪಂತೆ ಫನ್ ಫನ್ ಆಂಡ್. ಒಂಜಿ 3.5 ಅವರ್ದ ಜರ್ನಿ ಉಂಡು. ಇನಿ ಪೋದು ಬಾಕು the city ಉಂಡು. ಸ್ಟ್ರೀಟ್ ಫುಲ್ ಎಕ್ಸ್ಪ್ಲೋರ್ ಮನ್ಪರಲ್ಲ. ಇನ್ನಿತ ಬ್ಲಾಗ್ ಫುಲ್ ನಿಕ್ಲೆಗ್ ಬಾರಿ ಒಂಜಿ ಇಂಚಿನ ದಿಕ್ಕುಂಡು, ದಾ ದಿಕ್ಕುಂಡು. ಖಾಲಿ ಎಕ್ಸ್ಪ್ಲೋರಿಂಗ್ ಸಿಟಿ. ಎಕ್ಸ್ಪ್ಲೋರಿಂಗ್ the city ದಾ ದಿಕ್ಕುಜಿಗೆ. ಎಲ್ಲ ಎಲ್ಲ ಒಂಜಿ. ಆತ ಅವನು ಅಕ್ಲೆ ಇಂಜಿ ಎಂದು ಕೊರಡಿ, ಕ್ಯೂರಿಯಾಸಿಟಿ ಕೊರಡಿ ಅಂತ. ದಾಲ ಹೆಚ್ಚು ಅಂಡ ಕಾಂಟೆಂಟ್. ಅವಕ್ಕದ ಅಕ್ಲಿ ತೂಪೆರತ್ತ. ಮಂಗೆ ತೂಕ ಮಾತ್ರ ಈ ರಾತ್ರಿ ಪೋದು. ಇನ್ನು ಸ್ಟ್ರೀಟ್ ತಿರ್ಗನಾಗ ಮಂಗೆಲು ಮಸ್ತ್ ಉಲ್ಲಗೆ. ಅಂದ್ರೆ ಎಂಕ್ಲ ಉಲ್ಲ ಅವನು ಮಂಗೆಲು. ಅಂಚನೆ ಅಲ್ಪದ ಮಂಗೆಲು ಉಲ್ಲ. ಅಂಚ ಫ್ಯಾಮಿಲಿ ಒಂಚೂರು ಮಲ್ಲ ಆಪುಂಡು. So see you guys. This is a tree. Tree ಬೊಕ್ಕ ಮಲ್ಲೆ ಅಬುದಾಬಿ ಪೋಂದು, ಅಬುದಾಬಿ ಬಾಕು ಪೋಂದುಲ್ಲ. ಟ್ರೀ ಸ್ಪೆಷಾಲಿಟಿ ಉಂಡು. Look at that. Intertwined. ಅದನ್ನ ಆತನು. ಅವನು ಇಂಚ ಡಿಎನ್ ಸ್ಟ್ರಕ್ಚರ್. ಡಿ ಎನ್ ಸ್ಟ್ರಕ್ಚರ್ ಪಿಡೋದ ಎದುರು ಅಂಚ ಆತನಿಗೆ. ಸೊ ಅಬ್ಬು ಒಂದೇ ಇಂಕ್ಲ ಇಂಕ್ಲ ಫ್ಲೈಟ್ ರೆಡಿ ಆನ. ಇನ್ನೂ ಒಂದು ಆಯ್ತಾ? ಹಾ. ಸರ್ವಿಸಿಂಗ್. ಸರ್ವಿಸಿಂಗ್ ಮೇಂಟೈನ್ ಬಂದು. Yalla Habibi, reach the destination, Baku. We are all in Baku. Woohoo! ಚಳಿ ಚಳಿ ಅಲ್ಲೇ ಬಾಕುಡು ಸಿಗಡು. ಎಸ್, ಸೊ ಮಾತ ಟಯರ್ಡ್ ಆತ. ಅಂಚ ನನ್ನ ಪೋದು ಫ್ರೆಶ್ ಆಗಿ ಒಕ್ಕಟಿಕ್ಕು. ಪೋಯರ ಬರ್ರ ಸ್ಪ್ರಿಂಟರ್ ಸ್ಪ್ರಿಂಟರ್ ಬೈಕ್. ಸೊ ಎಂಕಲು ಬಂಡಿಡ್ ಕುಲ್ಲಿಯ. ಬಂಡಿಡ್ ಕುಲ್ಲುದು ಮಾತೆರ್ಲ ಚಳಿ ಚಳಿ ಮುರ್ಕೊಂದುಲ್ಲೇರು. ಅಲೆ ತುಳು. ನಮಸ್ಕಾರ. ನಮಸ್ಕಾರ. ಎಂಚ ಉಂಡು? ಎಂಚ? ಎಂಚ? ಅಷ್ಟದಂತೆ ಬಂಗಾಂಡು. ಬಂಗಾಂಡು. ಅರ್ಧ. ಮೇನ್ ಬಂಗ ಈ ಟಾಯ್ಲೆಟ್ ಇಡು. ಏನ್ ಲೆಕ್ಕಿಜಿ ಪೋಯಿಜಿ. ವಚ್ಚರ್ಲ ಇದ್ದಾಂಡ ದಾಲ ಇದ್ದಾಂಡ. ಒಂಜಿ. ಸೊ ಎಂಕಲ್ ಬಾಕು ರೀಚ್ ಆದ್ ಇತ್ತೆ ಪೋಂದುಲ್ಲ ಎಂಕಲ್ ಡೆಸ್ಟಿನೇಷನ್ ಹೋಟೆಲ್ ಇತ್ತು. ಪೋಪ ಫ್ರೆಶ್ ಆದ್ ಪಿರ ತಿರ್ಗಾರುಂಡು. ಅಪಗ ತಿಕ್ಕುವ. ಹೌದು, ರೆಸ್ಟೋರೆಂಟ್ ಒಂದು order ಅದು 80 86 86. ವೈ. ದೀಕ್ಷಿತ್, ಡೇ ಒನ್ ನಮ್ಮ. ಡೇ ಒನ್ ಏನೊಂಚೂರು ಅಪ್ಪಚ್ಚಿ ಆದ ಉದ್ದೆ. ಮೂಂಕು ನೀರು ಬರೋದುಂಡು, ತಲೆಲ್ಲ ಬೇರೆ. ಸೊ ಇಂಕುಲಿತ್ತೆ ಒಣಸು ಮಂತ ಆಂಡು. ಗಮ್ಮತ್ ಒಣಸು ಮಂತ. ಇಂಟದ ಕರಿ ಬಿರಿಯಾನಿ ಮಾಲ್ತಿಂದ ಒಂಜಿ ಗಟ್ಟಿ ಆಂಡು. ಇತ್ತೆ ಒಂಜಿ ಸ್ಥಳದ ಮಿತ್ತು, ಗೋಪುರದ ಮಿತ್ತು ಕಂದು ಮಾಡಿದೆ ಎಂಕ್ಲೆಗ್. ಫಸ್ಟ್ ರೈಡರಿಗೆ. ಏ ನೋ ಡೂಡ್. ಅತ್ತ. Don't give wrong information. Okay, information ಎಂಕಲ್ ಬೊಕ್ಕ ಪನ್ಪ. ಪ್ಲೇಸ್ ತೋಷ್ಪಲೆ. ಪ್ಲೇಸ್ ಪೋಂಡ ಮಿತ್ತು ಕೊಡಿಕ್ ಬತ್ತುಂಡ ಇಡೀ ಬಾಗುವೆ ತೋಜೊಂದುಂಡು. ಚಳಿ ಥರ್ಮಲ್ ವೇರ್ ಪಾಡ್ದನ ಚಳಿ ಫೀಲ್ ಆವೊಂದಿಜ್ಜಿ. ಖಾಲಿ ಕೆಬಿ ಕೊಂಚ ಗಾಳಿ ಪೊಗ್ಗುಂಡು, ಕೊಂಚ ಕೈ ಇಂಚು ಥರ್ಮಲ್ ವೇರ್ ಪಂಚಿಕ್ಕುಂಡು ಪಾಡ್ಂಡಲ್ಲ. ಸೊ ಗಾಯ್ಸ್, ಥರ್ಮಲ್ ವೇರ್ ಪಾಡ್ದು ಚಳಿ ಆವೊಂದು. ಹೇ ವೆಲ್ಲ. ಅಮ್ಮ ಅಮ್ಮ ಪಪ್ಪ ಬಲ್ತೇನೆ ಎಂಕ್ಲೆ ಬುಡ್ದು ಪೋರ. ಎಂಜಾಯ್ಮೆಂಟ್ ಬೋಡು ಒಂದು ಚಳಿ ತಡೆ ಒಂದು ಗೊಬ್ಬದು. ಪೋಯ, ಕೈ ನಡ್ಕೊಂದುಂಟು, ಪೋಯ್. ಇಂಕುಲ ಮಿತ್ತು ತಿತ್ತು ಮುಟ್ಟು ನರ್ತೊಂದು ಬತ್ತ. ಐದು ಸ್ಟೆಪ್ ಉಂಡು ಒಂದು ಗೆನ್ಪುಗ ಬಂದು. 185 ಸ್ಟೆಪ್ ಉಂಡು. ಆ 185 ಸ್ಟೆಪ್ಪುದ ರೀಸನ್ ದಾಯಿಗೆ ಎಂಕ್ಲೆ ಗೊತ್ತುಜ್ಜಿ ಅಂತ ಗೂಗಲ್ ಸರ್ಚ್ ಮಂತ್ ನಿಕ್ಲೆ ಪನ್ಪೆ. ಇದರಿಂದ ನಿಕ್ಲೆ ತೂವನ್ಲೆ. ಬಾಯ್. ಸೊ ಇತ್ತೊಂಜಿ ಬಾರಿಶೋಗದ ಒಂಜಿ ಕಾಫಿ ಬರ್ರಂಡು. ಬಾರಿಶೋಗದ ಒಂಜಿ ಸೆಟಪ್ ಉಂಡು. ಕಾರ್ಡ್ ತುಲೆಗೆ ಕಾರ್ಡೆ ಬರ್ಪುನಿ, ಕಾರ್ಡೆ ದೀಪುನಿ, ಕಾರ್ಡೆ ಹೋಗುನಿ. ನೈಸ್. ಇಂಚೆ ನಮ್ಮ దేవుడు కొనుక్కున్నాడా కొనుక్కుని పక్క దొక్క షాప్. ಹಲೋ, ನೆಕ್ಸ್ಟ್ ಡೆಸ್ಟಿನೇಷನ್ ಎಂಕ್ಲು ಬೈದಿನಿ ನೋಡಿ ಗೊತ್ತು, ನಿಜಾಮಿ ಸ್ಟ್ರೀಟ್ ಬಂದು. ನಮ್ಮ ಅಂಬನಗಡೆ ತಿರುಗಿಲ್ಲ ಕಾಣೆ, ಮುಲ್ಪ ತಿರುಗಿ ಎಂಕ್ಲೆಗ್ ದಾದ ಉಂಡು ದಾದಿದ್ದು ಗೊತ್ತಿಜ್ಜಿ, ಉದ್ದವು ಪೋಂದಿಲ್ಲ. ದೀಕ್ಷಿತ್ ಇರ್ನ ಪಿರವಡಿಯರು. ಓ ಅಜ್ಜೇರ್ ದಾದ ಗೊತ್ತು, ಏನು ಹಿಂಗೆ ಗೊತ್ತು, ಎಂಕ್ಲು ಎಂಕ್ಲ ಗೊತ್ತು. ಓಕೆ. ತಿರ್ಗಾ ಓಯ್. ವಾಶ್ ಹೋಗೋದು ಪ್ಲೇಸ್. ಆಮೇಲೆ ಬೇಡ ಜನಕಲ ತೂವಲಿ, ಸಣ್ಣ ತಂಪು ಮನ್ಪಲಿ. ಯಾನೆಲ್ಲ ಒಡೆಯಿಂದ ಬನ್ನಿ ಬೇತೆ ಬೇತೆ. ಓ ಮೈ ಗಾಡ್, ಓಕೆ. ವಾಯ್ಸ್ ಮುಲ್ದೊಲಿ ಲೈಟಿಂಗ್ ಪಾರ್ಟ್ ಇಂಚ ಮಂತ್ ಬರ್ತದೆ. ಬಗ್ಗದ ಒಂಜಿ ಬಗ್ಗದ ಅಜ್ಜಿ. ನಿತಿನ್, what is it? ದೇಸಿ ಹೋಯ್ತ ಗಸಿ ದುಬೈ ಮರೀನಾ. ಗಾಯ್ಸ್, ಸ್ಟ್ರೀಟ್ ವಾಕ್ ಮತ್ತೊಂದು ಪೋನಾಗ ಬಾರಿ ಶೋಕದ ಇಲ್ಲಿ ವೈಬ್ ತಿಕ್ಕೊಂದು. ರೆಸ್ಟೋರೆಂಟ್ ಉಂಡು, ಶಾಪಿಂಗ್ ಸೆಂಟರ್ ಉಂಡು. ಆಂಡ್ ದಾದ ವಿಷಯ ಗೊತ್ತು, ಮುಲ್ತ ಪ್ರೈಸ್ ಆ್ಯಕ್ಚುಲಿ ಚೀಪ್. ಆಂಡ್ ಈ ಪ್ರೈಸ್ ಉಂಡತ್ತೆ, ದುಬೈಗೆ ಅವ್ರ ಇಂಡಿಯನ್ ಪ್ರೈಸ್ ಕಂಪೇರ್ ಮಾಡ್ತಾರೆ ಜಾಸ್ತಿ ಡಬಲ್ ಉಂಟು. ಸೊ ನಮ್ಮ ಒಂಚೂರು ಪಿದ ಜಾರೊಂದಿಲ್ಲ. ಕುಂಟು ಹೆಂಗ್ ಇಂಚ ಬಗ್ಗೋಣ. ಭಾರಿ ಶೋಕಿಲ್ಲ ಅದಕ್ಕೆ. ಶೋಕುಲಲ್ಲ. ಹಾಂ, ಬನ್ನಿ ಹೋಗ್ತದೆ. ಎಕ್ಸ್ಕ್ಯೂಸ್ ಮೀ, ಹಲೋ. ಹಾಂ, ನಿಕ್ಲೆ ತಿರುಗಿದು ಬಚ್ಚಿನಲ್ಲ, ಮೂರು ಜಪ್ಪೆಲ್ಲ ಕುಲ್ಲ ಜಾಗ ಉಂಟು. ಮಸ್ತ್ ಜನ ತಿರ್ಗೋದಿಲ್ಲ. ಅಂಚೆ ಇಂಚು ಗಂಟೆ 12 ಉಂಟು. ಎಲ್ಲ ರಾಶಿ ರಾಶಿ ಜನ ತಿರ್ಗೋದಿಲ್ಲ. Let's go. Azerbaijan, new experience. Let's go. ಇನಿತ ಮುಗೀಡು ಚಲಿಕ್ ಯಾവുಂದಾಂಡು. We are back to Central Park Hotel. ಎಂಕ್ ಸ್ಟೇ ಆಪುನಿ ಮುಲೆ ಹೋಟೆಲ್ಡ್. ಎಲ್ಲ ಕಾಂಡೆ ನಿಕ್ಲೆ ಒಂಚೂರು ನೇತ ಹೋಟೆಲ್ ಬಗ್ಗೆ ಎಕ್ಸ್ಪ್ಲೋರ್ ಮನ್ಪುವ. ಆ ಆ ಬ್ಲಾಗ್ ಎಂಡ್ ಮಂತುಂದುಲ್ಲ. ಎಲ್ಲ ಬೊಕ್ಕ ಐಸ್ ತಿಂದ್ರೆ ಪೋನುಲ್ಲ. ಸ್ನೋ ಸ್ನೋ ಕಿ ಮಜಾ ದೇಖೋ. ಬಾಯ್, ಸಿ you.